ಫ್ರಿಜ್ ಇಡ್ದು ಅಡೆ ಮೀನು ದೆತ್ತಪಿದ ಇದೀಯ ಮತ್ತು ನೀರು ಮೈಪುಗ ಒಂದು ಐಸ್ ಬಿಡೋದು ಸೇಮೆ ಸೇಮೆ ചേമೆ ആർട്ടിഫിഷ്യൽ ചേമೆ ಇಲ್ಲ ಬರ್ಸ ಇಂಚಿನ ಬರ್ಸ ತೋಜಿದ್ದು ಕಪ್ಪು ಕಪ್ಪ ತುಂಬಿದೆ ಇದು ಚಾಬಾರಿ ರೀ ದಾದ ತುಂಚಾಕ ದಾದ ಮಲ್ತಾರ ಚಾಕ ಒಂದು ಕ್ರಾಯಿ ಕಣ್ಣ ತಿನ್ನಿಗೆನ ಎಲ್ಲಿ ಅದೇ ಪುಲ್ ಎಲ್ಲಿ ಅದೇ ಉಂಡಾಯ್ತು ಒಂದು ಆಯ್ತು ಫುಲ್ಲೆ ಹುಡುನಡ್ಲೆ ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮಾತೆಂಚೆಲ್ಲರು ಹುಷಾರುಪ್ಪರಂದಿನ್ವೆ ಸೌಖ್ಯಪ್ಪರಂದು ಇನಿ ವಿಶೇಷದಾದ ಪನ್ನಂಡ ಇನಿ ನಾನು ಮಣಂಗದ ಕಜಿಪು ಮಲ್ಪೊಡೊಂದುಲ್ಲೆ ಮಣಂಗನು ಆಲ್ರೆಡಿ ಐಸಿಡ್ ಪಾಡಿಯೆ ಸಾರಿ ಐಸಿಡ್ ಪಾಡ್ಯ ಸಾರಿ ಐಸಿಡ್ ಪಾಡ್ಯತ ಐಸಿಡ್ ಮೀನು ನೀರಿಡು ಪಾಡಿಯೆ ನೀರಿಡು ಪಾಡ್ದಿದ್ದಿತ್ತು ನನ್ನ ಮಲ್ಪೊಡು ಕಜಿಪು ಕಡೆದು ದೀಯೆ ನನ್ನತ್ತೆ ಕಜಿಪು ಕೊದ್ಯರ ಪಾಡ್ದು ಮೀನು ಕೊದ್ಯದು ಬಾಕಿದ ಪುರ ಪೇರ್ಲೆ ಬಸ್ ಪೋನ್ ನಂಬರ್ ಓಕೆ ಬಲೆ ಟೈಮ್ ವೇಸ್ಟ್ ಮಾಡ್ಕೊಂಡು ಬರ್ಚಿ ಭಾರಿ ದೊಂಬಿ ಇಂಚಿನ ದೊಂಬು ಮಾಣಸುಲ್ಲ ಇನ್ನು ಕೆಂಪು ಕೆಂಪು ಬಾ ಸತ್ಯ ಬನ್ಪೇನು ಸಾಕು ಸಾಕದು ಬೋಂಡು ಆ ಬೈಲಿಗೆ ಅಬ್ಬಾ ಓಕೆ ಪೊಯ್ ಸ್ಟಾರ್ಟ್ ಮಾಡ್ಬೋಗ ಯಾ ನಾವು ಅವಳೊಂದು ಜಿಲ್ಲಾಡು ದೈಕೆಂದಿತ್ತೆ ಮುರಾಣಿಕೆಂದಿತ್ತೆ ಅಂಚ ಕಾಡೆ ಪೋತು ಜೊತೆ ಅಂಚ ಇನಿ ನನ್ನ ಲೆತ್ತದು ದೈ ಕೊರಿಯೇರು ದೇವಂದು ದೈ ಅವೇನು ಅಲ್ಲಿ ದಿಡ ಉಂಟು ತುಂಬ ಬರ್ತೀನಿದೆ ಅವು ಮಣ್ಣು ಅಂಚನೆ ಎತ್ತುನಾರು ಬೇರೆಡಿತ್ತಿನ ಮಣ್ಣು ಸಮೇತ ಕೊರಿಯರು ಅಂಚ ಅವನು ಪಾತೊಂದು ಬರ್ತಿದ್ದೆ ನರ್ದು ಬಿಡಿಯೇ ಗೊತ್ತಜ್ಜಿ ಒಂದತ್ತ ಪೂ ಮಾತ್ರ ಮಂಜಲ್ ಆಲ್ರೆಡಿ ಪೂ ಅದು ಅರಲ್ದು ಹೋತು ನಾನು ಎಲ್ಲೆಲ್ಲಿ ಒಂಜುಂಡು ಓಕೆ ಮತ್ತೆ ಬೇಳೆ ಸ್ಟಾರ್ಟ್ ಮಾಡ್ಬೋಗ ಮಣಂಗು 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 ತಿನಿಂಗಿ ತಿನಿಂಗಿ ಮಣಂಗು ಮೀನು ಮಲ್ಪುಗ ಪಕ್ಕ ಪಕ್ಕ ಮೀನ ಹೊಡಿತೆ ಮಲ್ತದು పుచ్చెలు ఆ ఊరిపోతే ಗೊತ್ತಜ್ಜಿ ಇತ್ತ ಮೀನಾಕುಲು ಇತ್ತದು ದೇರ್ಡ ಎಂಕ್ ಇಂಚ ಕುಲ್ಲರ ಬಿಡುಪುಜೇರು ಫಸ್ಟ್ ಮಂಡ್ಯ ರಟ್ಟದಾಕಲೇ ಕೊರ್ಪುನು ಏಪಲ ಬಿಲ್ಲಿನಕಲೇದು ಇನಿ ಒಡೆಗ ಸರ್ಕಿಟ್ಟು ಪೋತೀರು ತೆತ್ತದು ದೀಕ ಆಲ್ರೆಡಿ ಅಂಜಿ ಎಂಕಲು ಇಂಚ ಬುತ್ತಿಡು ಪಾಡ್ದು ದೀಪಿನಿ ಪುಚ್ಚೆಲೆಗ್ ಅಲವುಲು
ಆಲ್ರೆಡಿ ಅರೆಪ್ಪು ದೆತ್ತದು ಕೊದ್ದೆರದಿಯೆ ನೆಕ್ಕೇನು ಕಾಯಿ ಮುಂಚಿಲ್ಲ ಟೊಮೆಟೊ ಎಲ್ಲ ಆಲ್ರೆಡಿ ಪಾರ್ದಾಂಡು ಇದೊಂದು ಟೊಮೆಟೊ ಒಕ್ಕಂದೆ ಒಂದು ಕಾಯಿ ಮುಂಚಿ ಪಾರ್ದಾಂಡು ಒಕ್ಕೈತೆ ನೀರುಳ್ಳಿಲ ಶುಂಠಿಲ ಕಟ್ ಮಂತಿದ್ದೀಯ ನೀನು ಇಂಚೂರು ಮಿಕ್ಸ್ ಮಲ್ಪುಗ ಓಕೆ ಇತ್ತೆ ಒಂದೇನು ಐಕ್ ಪಾಡ್ಗ ಸಮ ಕೊದ್ದಿಯಾಡು ಉಪ್ಪು ರುಚಿಗೆ ತಕ್ಕ ಪಾಡುನ್ನಾಂಡು ഞാൻ ಆಲ್ರೆಡಿ ಪಾಡಿಯೇ ಉಪ್ಪು ನಾನು ಮೀನು ಬೊಕ್ಕ ಪಾಡ್ಗ ಕೊದ್ದಿಯಾಡು ಅರೆಪ್ಪು ಸಮ ಕೊದ್ದಿಯಾಡು ಮನಂಗ್ ಮೀನಿಗೆ ತಾರಾಯಿ ಅಂತ ಜಾಸ್ತಿ ಸಮ ಕೊದ್ದಿಯಾಡು ವಾರ ಬಾಯಿ ಮುಚ್ಚಿದೀಕ ಹಿಂಚಪ್ಪು ನಾವೇ అరేపు కొద్ది ఉండత్త మీన్ పాడుకత్తి ನಾನೊಂದು ದಪ್ಪನೆ ದೀತೆ ಅರೇಪು ಗಸಿ ಎಲ್ಲ ಸುಕ್ರಾರತ್ತೆ ಅಂಚ ಕೊಂಚ ಮೂಜಿ ತೆತ್ತಿಲ್ಲ ತಿಕ್ಕಿಂದು ಪಾತು ಬಿಡ್ಕಂಜಿ ಒಂದು ಒಂಜಿ ಸೆಕೆಟ್ಟೆ ಬೇಯ್ಪುಂಡು ಜಾಸ್ತಿ ಬೇಯ್ಪೆರೆಜ್ಜಿ ಜಾಸ್ತಿ ಬೇಯ್ಪಂಡ ಮುಳ್ಳೆ ತಿಕ್ಕುಂಡು ಖಾಲಿ ಒಂಜೆ ಸೆಕೆ ಓಕೆ ಬಾಯಿ ಮಿಚ್ಚಿದೀಕ ಓಕೆ ಕೊದ್ದಿಂಡು ಮೀನು ಬೇಯ್ತುನದೆ ಇದನ್ನು ಅಡಿಪಿಲ್ಲು ಬೈದಿನಿ ಓ ಬಟರ್ಫ್ಲೈ butterfly why you coming here to kitchen butterfly baba butterfly ile butterfly baidini ulai po pidai bakil dettite po pidai bakil dettidinalla po pujutta ode bondu Oh, he landed a good.
ಇದಕ್ಕೆ ಉಂಡು ಪೋಪುಂಡು ಉಪ್ಪಾಡುತ್ತೆ ಓಪನ್ ಉಪ್ಪಾಡಪ್ಪ ಪೋಪುಂಡು